ಹಾಯ್ ಫ್ರೆಂಡ್ಸ್, ಸಮೋಸ ಮಲ್ಪುನ ಬಂಗಂದೆನ್ನು ನಕಲು ಒಂದು ರೆಸಿಪಿ ತುಲೆ ಎನ್ನ ವಿಡಿಯೋ ತುಲೆ ಮಸ್ತ್ ಸುಲಭ ಉಂಡು ತಾಲ ಬಂಗಂಚಿ ಯಾಲ್ನ ಫಸ್ಟ್ ಟೈಮ್ ಟ್ರೈ ಮಲ್ತೊಂದುಲ್ಲೆ ಒಂದು ತುಲೆ ಮಸ್ತ್ ಈಸಿ ಆದ್ ಎಡ್ಡೆಡ್ ಬರ್ಪುಂಡು ಬಲೆ ಮಲ್ಪುಗ ಎಂಚ ಅಲ್ಪುನೊಂದು ತೂಕ ಮೂಲು ಒಂಜಿ ಬೌಲುಡು ಒಂಜಿ ಕಪ್ಪು ಯಾನು ಮೈದಾದ ತೊಂದೆ ಕಿನ್ಯ ಕಪ್ಪುಡು ಇತನೆಕ್ ಒಂಜಿ ಕಾಲು ಚಮಚದಾತು ಓಮ ಪಾಡ್ಗ ಒಂಚೂರು ಉಪ್ಪು ಕಾಲು ಚಮಚ ಉಪ್ಪು ಪಾಡ್ಗ ಇದಕ್ಕೆ ಮೂಜಿ ಚಮಚ ಎಣ್ಣೆ ಪಾಡುಡು ಬೆಚ್ಚ ಎಣ್ಣೆ ಪಾಡುಡು ತೆಚ್ಚಿ ಚಪ್ಪೆನೆ ಒಂದು ಎಣ್ಣೆ ಪಾಂಡ ಕ್ರಿಸ್ಪಿ ಆಪುಂಡು ಸಮೋಸ ಐಕಾತ್ರ ಪಾಡ್ನು ಫಸ್ಟ್ ಒಂದು ಇಂಚ ಮಿಕ್ಸ್ ಮಲ್ಪುಗ ಎಣ್ಣೆ ಪಾಡ್ದು ತುಲೆ ಇಂಚ ಅಲ್ಲಿಂಚ ಮಾಯ್ಶ್ಚರ್ ಇಪ್ಪುಡಾಯ್ತು ಇತ್ತೆ ಒಂಜಿ ಕಾಲು ಲೋಟದಾತು ನಮ್ಮ ನೀರು ಪಾಡ್ಗ ನೀರು ಹೆಚ್ಚ ನೀರಾವರೆ ಬಲ್ಲಿ ಗಟ್ಟಿ ಇಪ್ಪುಡು ಟೈಟ್ ಇಪ್ಪುಡು ಒಂದು ಹಿಟ್ಟು ಅಲ್ಲ ಇಂಚ ಲಾಯ್ಕಡು ಹಿಟ್ಟುಂದೇನು ಪುಜಂಕೊಡು ಅಲ್ಲೇ ಇಂಚ ಗಟ್ಟಿ ಗಟ್ಟಿ ಇಪ್ಪುಡು ಒಂದೇ ಕಿತ್ತ ಮಿತ್ತಡೆ ಅನ್ನೊಂಚೂರು ಎಣ್ಣೆ ಪಾಡೊಂದಿಲ್ಲ ಎಣ್ಣೆ ಪಾಡ್ದು ಒಂದೇನಿತ್ತು ಪೂರ ಸೈಡ್ ಇಲ್ಲ ಎಣ್ಣೆ ಇಂಚ ಪಾಡ್ಗ ಒಂದೆಟ್ಟು ಒಂಜಿ ಆಜಿ ಸಮೋಸ ಮಲ್ಪರಾಪುಡು ಈತ ಇಟ್ಟಡು ಒಂದೇನಿತ್ತ ನಮ್ಮ ದೀಕ ಸೈಡ್ ಒಂಜಿ 15 ನಿಮಿಷ ಅಂಡಲ ದೀವೋಡು ಹೆಚ್ಚ ದಿಂಡಲ ತೊಂದರೆ ಇಜ್ಜಿ ದೆನ್ ಬಾಯಿ ಮುಚ್ಚದು ದೀವೋಡು ಇತ್ತ ನಮ್ಮ ಸ್ಟಫಿಂಗ್ ರೆಡಿ ಮಲ್ಪುಗ ಮೂಲಿಯಾನು ಮೂಜಿ ಬಟಾಟೆ ಬೇಪಾದ ತೊಂದೆ ಮೀಡಿಯಮ್ ಸೈಜ್ದ ಒಂದೇನಿತ್ತೆ ಕೈಟ್ ಲಾಯ್ಕಡು ಮ್ಯಾಶ್ ಮಲ್ಪುಡು ಅಂಡ ಪೂರಲ ಪುಜಂಕರ ಬಲ್ಲಿ ಮಧ್ಯೆ ಮಧ್ಯೆ ತುಂಡು ತುಂಡು ಬಟಾಟೆ ದೀವೋಡು ಮೂಲು ಬಣಲ ದೀತೆ ಒಂಜಿ 2 ಚಮಚ ಎಣ್ಣೆ ಪಾಡ್ಗ ಮಲ್ಲ ಚಮಚೋಡು ಇತ್ತೆ ಎಣ್ಣೆ ಬೆಚ್ಚಾಂಡು ನೆಕ್ ಜೀರಿಗೆ ಪಾಡ್ಗ ಅರ್ಧ ಚಮಚ ಜೀರಿಗೆ ಕಿನ್ನೆ ಚಮಚೋಡು ನೆಕ್ಕಿತ್ತೆ ಶುಂಠಿ ಬೊಕ್ಕ ಕಾಯಿ ಮುಂಚಿ ಪಾಡೊಂದುಲ್ಲೆ 2 ಕಾಯಿ ಮುಂಚಿಯಾನು ಸಣ್ಣ ಕೊಚ್ಚಿದೆ ಇತ್ತೆ ಒಂದೊಂದು ಚೂರು ಪುರ್ತು ಫ್ರೈ ಮಲ್ಪುಗ ಪರಿಮಳ ಬರೋದುಂಡು ಫ್ರೈ ಆ್ಯಂಡ್ ನೆಕ್ಕಿತ್ತೆ ಯಾನು ಬಟಾಣಿ ಪಾಡೊಂದುಲ್ಲೆ ಒಂಜಿ 1 ಕಪ್ ದಾತು ಫ್ರೋಝನ್ ಪಾಡ್ದನೆ ಯಾನು ಮೂಲು ಪಜ್ಜಿನ ಪಾಡೊಲಿ ನಿಕ್ಲಡ ಇಜ್ಜಿಡ ಪಾಡ್ಜಿಡಲ ತೊಂದರೆ ಇಜ್ಜಿ ಅರ್ಧ ಚಮಚ ಮುಂಚಿದ ಪೊಡಿ ಪಾಡಿಯೆ 1 ಚಮಚ ದಾತು ಕೊತ್ತಂಬರಿದ ಪೊಡಿ ಒಂಜಿ 1 ಚಮಚ ದಾತು ಗರಂ ಮಸಾಲ ಪಾಡೋಡು ಇತ್ತೆ ಜೀರಿಗೆದ ಪೊಡಿ ಚೂರು ಪಾಡೋಡು ಆಲ್ರೆಡಿ ನಮ್ಮ ಜೀರಿಗೆ ಪಾಡ್ದ ಮೂಲಿಯಾನ ಆಮ್ಚೂರು ಪಾಡಿಯೆ ಪಂಡ ಡ್ರೈ ಮ್ಯಾಂಗೋ ಪೌಡರ್ ಪನ್ಪೆರು ಪುಲಿ ಕಾತ್ರ ಉಪ್ಪು ಅರ್ಧ ಚಮಚ ನಿಕಲ್ಡ ಆಮ್ಚೂರು ಇತ್ತು ಜಿಡ ನಿಕು ಲಿಂಬೆ ಪುಳಿಲ ಪಾಡಲು ಇಂಚ ಅರ್ಧ ಲಿಂಬೆ ಪುಳಿ ಪುಂಟೊಲಿ ಮುಲ್ಪ ಇತ್ತೆ ಮಸಾಲೆ ಕಾಯಿಂಡು ಇತ್ತೆ ನಿಕ್ ನಮ್ಮ ಒಂದು ಬಟಾಟೆ ಮ್ಯಾಶ್ ಮಲ್ದನ ಬಟಾಟೆ ನೆಕ್ ಪಾಡ್ಗ ಇತ್ತೆ ದೆನ್ ಪೂರ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ತುಲೆ ಇಂಚ ಅದಕ್ಕೆ ಮಂಜಲ್ದ ಪೊಡಿ ಬೋಡಂಡ ನಿಕುಲ್ ಪಾಡುಲಿ ಚಾಟ್ ಮಸಾಲ ಪಾಡುಲಿ ಒಂದು ಪೂರ ಆಪ್ಷನಲ್ ಈತೆ ಮಸಾಲ ಯಾವುದು ಸ್ಟಫಿಂಗ್ ರೆಡಿ ಆಂಡಿತ್ತೆ ಮತ್ತು ನಮ್ಮ ಸಮೋಸ ಇಂಚ ಮಲ್ಪನೊಂದು ತೂಕ ಮೂಲಿಯ ಒಂಜಿ ಮೀಡಿಯಮ್ ಸೈಜ್ದ ಬಾಲ್ ದೆತ್ತೊಂದೆ ಒಂದನಿತ್ತೆ ಇಂಚ ಉದ್ದೋಗು ಲಾಟೋಡು ಉದ್ದ ಹೆಚ್ಚ ದಪ್ಪದಿವರ ಬಲ್ಲಿ ತೆಲುಟು ಲಾಟೋಡು ಮತ್ತು ಮದ್ದುಡು ಯಾನಿಂಚ ಕಟ್ ಮಲ್ಪೆ ತುಲೆ ಇಂಚ ಅವು ತುಲೆ ಎತ್ತೆ ಕಿನ್ಯಾ ಒಂದು ಶ್ರಿಂಕ ಒಂದು ಪೋಪುಂಡು ಮುಲ್ಪ ಒಂದು ಚೂರು ಯಾನು ನೀರು ತಾಗ ಒಂದುಲ್ಲೆ ತಯಪಣ ನಮಕ 1 hour ಉಂಡು ಅಲ್ಲೇ ಒಂದು ಇಂಚ ಇಂಚ ಕಾರ್ನರ್ ನಿತ್ತೆ ಅಂಟವಡು ಅಂಟದಿಂಚ ಕೋನ್ ಶೇಪ್ ಮಲ್ಪೊಡು ಇತ್ತನೆತ್ತ ನಡುಟು ಸ್ಟಫಿಂಗ್ ಪಾಡೋಡು 2 ಚಮಚ ಒತ್ತುದಿಂಚ ಹೆಚ್ಚಲ ಪಾಡ್ರೆ ಬಲ್ಲಿ ಮಸ್ತುಲ ದಿಂಜರ ಬಲ್ಲಿ ಮಿತ್ತಡು ನಮಕ ಬಂದ್ ಮಲ್ಪರೆಪ್ಪುಂಡು ಅಲ್ಲೇ ಇತ್ತು ಜಾಗ ದೀದು ಇತ್ತೆ ತುಲೆ ಇಂಚ ಒಂಜಿ ಸೈಡ್ ಒಂಚೂರು ಇಂಚ ಮಡಿಪೋಡು ಬೊಕ್ಕ ಕೂಡ ಮೂಲೊಂಚೂರು ನೀರು ತಾಗವಡು ಇತ್ತೆ ಒಂದೇನು ಇಂಚ ಸೀಲ್ ಮಲ್ಪುಗ ತುಲೆ ಇಂಚ ಸಾಧಾರಣ ಸಮೋಸದ ಶೇಪ್ ಬತ್ತುಂಡು ನಮ್ಮದೆಲ್ಲ ಪ್ರೊಫೆಷನಲ್ ಹತ್ತು ಮಲ್ಲೆಚ್ಚಿ ಇಲ್ಲಡು ಮಲ್ತು ತಿಂದರೆ ತೊಂದರೆ ಇಚ್ಚಿ ತುಲೆ ಸಮೋಸ ಮಲ್ತು ದೀಯ ಆ್ಯಂಡ್ ರೆಡಿ ಆ್ಯಂಡ್ ಮುಲ ಆಚಿ ಸಮೋಸ ಮಲ್ದಾನು ಮತ್ತು ನಮ್ಮ ಫ್ರೈ ಮಲ್ಪರ ಪೋಯಿ ಎಣ್ಣೆ ಬೆಚ್ಚಾತಂಡು ಬನ್ನಲೆಡು ಜೋರು ಎಣ್ಣೆ ಕಾಯರ ಬಲ್ಲಿ ಅದೋಟಿಪ್ಪೋಡು ಮೀಡಿಯಮ್ ಬೆಚ್ಚೆಪ್ಪೋಡು ಇತನಿಕ್ಕೆ 4 ಸಮೋಸ ಪಾಡ್ದು ಅಲೆಂಚ ಮೀಡಿಯಮ್ ಫ್ಲೇಮಡು ನಮ್ಮ ಫ್ರೈ ಮಲ್ಪೋಡು ತುಲೆ ಇಂಚ ಜೋರ್ದಿಂದ ಖಾಲಿ ಕರೆಂಟುನ್ ಮಾತ್ರ ಕಾಯುಜಿ ಲಾಯ್ಕ್ ಫ್ರೈ ಆಪುಜಿ ತುಲೆ ಈತು ಇಂಚ ಕಲರ್ ಬತ್ತಂಡ ನಮ್ಮನ ಸಮೋಸ ರೆಡಿ ಆನಂದ ಅರ್ಥ ಫ್ರೆಂಡ್ಸ್ ಕ್ರಿಸ್ಪಿ ಸಮೋಸ ರೆಡಿ ಆತಂಡು ಮಲ್ತು ತುಲೆ ಇಲ್ಲಾಡು ಎಂಚಾತನ್ ಪನ್ ಲಿಂಕ್ ಎನ್ನ ಚಾನಲ್ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.